Hi ಲಬುಡ್ಸ್ family guys, good morning. ಮಾತೆರೆಗ್ಲ ಇನಿ ಮಂಡೆ. ಇನಿ ವ್ಲಾಗ್ ದಾದ ಪಂಡ ಒಂಜಿ ಸಾನ್ವಿಗ್ ಇತ್ತೆ ಫುಡ್ ಅಂತ ಚೇಂಜ್ ಮಂತೊಂದುಲ್ಲೆ, ಅವೆನ್ ಒಂಜಿ ಆ್ಯಡ್ ಮನ್ಪುವೆ. ಅಂಚನೆ ಏನಾರ ಡೈಲಿ ರುಟೀನ್ ಎಲ್ಲ ತೋಜಾವೆ. ಇನಿ ಮಸ್ತ್ ದಿನ ಬೊಕ್ಕ ಎನ್ನ ಬೇಲೆದ ನಡುಟ್ಟು ಒಂಜಿ ವ್ಲಾಗ್ ಮಲ್ತೊಂದುಲ್ಲೆ. ಅಂಚ ಸಾನ್ವಿ ಇತ್ತೆ ಜೈದೇರ್ ಗೈಸ್. ಸಾನ್ವಿ ಜ ಲಕ್ಕಿ ಬೊಕ್ಕ ಎಂತ ದಾದ ಕೊರ್ಪೆ ಅಂತ ತೋಜಾವೆ. ಅಂಚನೆ ಒಂಜಿ ತೆ ಆಲ್ರೆಡಿ ಎನ್ನ ಅರ್ಧ ಬೇಲೆ ಆಂಡ್ ಒಚ್ಚಿದ್ದು ಪೂರ ಆಂಡ್. ದಾಯೆ ಇತ್ತೆ ಡೈಲಿ ಒಚ್ಚೋಡು, ಡೈಲಿ ಒಚ್ಚೋಡು. ದಾಯೆ ಪಂಡ ಸಾನ್ವಿ ಮಸ್ತ್ ಪೋಕ್ರಿ ಮನ್ಪೋಲು. ದಾಯೆ ಪಂಡ ಇತ್ತೆ ದಾದನ್ಪೆರ್ ಜೋಕುಲು ಬಜೆಟ್ ಉಪ್ಪುನ ಇಜ್ಜಿ, ಫುಲ್ ನೆಲಟ್ಟೆ. ಒಂಜಿ ದಾದನ್ಪೆರ್ ಒಂಜಿ ಸೋಫಾ ನೆಟ ಇತ್ತಂಡ ಆ ಕಾರ್ನರ್ ಮುಟ್ಟ ಪೋಪುಲಿತ್ತೆ. ಬೊಕ್ಕ ಪಿರ ನೆಲನ್ ಪುನ ನಕ್ಕುನ ಪೂರ ಸ್ಟಾರ್ಟ್ ಆತಂಡ್. ನೆಲನ್ ಗಡಿ ಗಡಿ ನಕ್ಕುವೋಲು. ಅಂಚಾದ್ ಕಾಂಡೆ ಒಂಜಿ ಬೇಗ ನೆಲ ಒಚ್ಚಿದಾವೊಡು. ಅಂಚ ಮಸ್ತ್ ಒಂಜಿ ದಾದನ್ಪೆರ್ ನನ ಬೇಲೆಲು ಪೂರ ಜಾಸ್ತಿ, ಅಪ್ಪೆಗ್ಲ ಜಾಸ್ತಿ, ಬಾಲೆಗ್ಲ ಜಾಸ್ತಿ. ಅಂಚ ಇತ್ತೆ ಲಕ್ಕೊಡೊಂದು ಕಾತೊಂದುಲ್ಲೆ ಗಾಯ್ಸ್. ಆಡ್ದುಂಬು ಎನ್ನ ಒಂಜಿ ಕಿಂಜ ಬೇಲೆ ಬಾಕಿ ಉಂಡು. ನಮ್ಮ ಒಂಜಿ ಉಲಾಯ್ದೊಂಜಿ ಶೋಕೇಸ್ ಉಂಡತೆ, ಆ ಒಂಜಿ ಇದಂತ ಕ್ಲೀನಿಂಗ್ ಆವರುಂಡು. ಇಲ್ಲ್ ನಾರ್ಮಲ್ ಆತ್ ಕ್ಲೀನ್ ಉಪ್ಪುಂಡು. ಅಂಚತೆ ಒಂಜಿ ನಮ್ಮ ಮುಟ್ಟಂದಿನ ವಸ್ತುಲು ಪಂಡ ತುಲೆ ಪಿರವುದ ಶೋಕೇಸ್ ನಿಕ್ಲೆ ತೋಜೊಂದುಪ್ಪು. ಆ ಶೋಕೇಸ್ಡ್ ಮಸ್ತ್ ಐಟಮ್ಸ್ ಪೂರ ಉಂಡು ಇತ್ತೆ. ಶೋಕೇಸ್ ಪೋದು ಬೇತೆನೆ ಆತುಂಡು. ಅಂಚ ಬೊಕ್ಕ ಎನ್ನ ಈ ಜಾಗ ಒಂಜಿ ಉಂಡು ತುಲೆ. ಈ ಜಾಗನ್ ಯಾನ್ ಏಪುಲ ಎನ್ನುನು ಗೋಣಿ ಪೂರ ಕಂತ್ ದೀಯರೆ ಬಲ್ಲಿ ನೆಟೆ ಪೂರ ಪಂದ್. ಆಂಡ ಅರ್ಜೆಂಟಿಗೆ ದಾಲ ಮನ್ಪುನಕ್ಲ ಅರ್ಜೆಂಟಿಗೆ ಮೂಲೆ ಉಪ್ಪುಂಡು, ನನ್ನೊಂದು ತಿಂದಿನ ಒಂಜಿ ಜಾಗ ಆವರೆಂಡು. ಅಂಚೆನೆ ನಮ್ಮ ಪಿದಾಯಿಡ್ ತುಲೆ ಎಂಕಲ್ನ ಒಂದು ಮರಿಯಲದ ಕನಕ್ ಪೂರ ಒಟ್ಟಾದಾತಂಡ್, ನಿಕ್ಲೆಗ್ ತೋಜೊಂದುಪ್ಪು. ಆತ್ ಕನಕ್ ಪೂರ ಒಟ್ಟಾಂಡ್. ರಡ್ಡ್ ದಿನ ಅವ್ವೆ ಬೇಲೆ ಆಂಡ್ ಐತಾನೆ. ಅಂಚ ಐತ ಪೂರ ವ್ಲಾಗ್ ಮಲ್ಪರೆ ಪೋಯಿಜಿ ಯಾನ್. ದಾಯೆ ವ್ಲಾಗ್ ಮಲ್ಪು ಪಂದ್ ಅಂಚ ಅವೆನ್ ಸ್ಕಿಪ್ ಮಂತೆ. ಇದು ನಾವೆಲ್ಲ ಮಲ್ದುವೆ, ಬಟ್ ದಾದ ದಾಲ ಇಜ್ಜೆ ಕಂಟೆಂಟ್ ಅಂಚ. ಸರಿ ಗೈಸ್, ಇತ್ತೆ ಒಂಜಿ ರಪ್ಪ ಆ ಮೂಜಿ ಬೇಲೆಲ್ಲ ಒಂಜಿ ಮುಗಿತೊಂದು ಬೊಕ್ಕ ಸಾನ್ವಿ ಅಂತೂ ಆ ಟೈಮ್ ಕರೆಕ್ಟ್ ಆಪುಂಡು ಲಕ್ಕೋಲು. ಅಂಚ ಅಲೆಗ್ ಫುಡ್ ಕೊರ್ಪೆ ಅಂತ ತೋಜಾವೆ ನಿಕ್ಲೆಗ್. ಸ್ಕಿಪ್ ಮನ್ಪಂದೆ ವೀಡಿಯೋ ತೂಲೆ ಮಾತ್ರ. ಅಂಚ ಗೈಸ್, ಇತ್ತೆ ತುಲೆ ಸಾನ್ವಿ ಲಕ್ಕಿಯೆರ್. ಎನ್ನ ಮಾತ್ರ ಅರ್ಧಡಿ ಉಂತುದು ನಾವು ಬೇಲೆ ಆತಿಜ್ಜಿ ನಲ್ಲ. ಅಂಚ ಫುಲ್ ಕ್ಲೀನ್ ಆಯ್ಬೊಕ ನಿಕ್ಲೆಗ್ ಅಂತ ತೋಜಾವೆ ಇಂಚ ಆತನ ಅಂತಂದು. ಅಂಚ ಸಾನ್ವಿ ಅರ್ಧಡ್ ಲಕ್ಕದಾಂಡ ಮಾತ ನಮ್ಮ ಏರ್ ಪನ್ಪೆರ್ ಹೊಸ ಹೊಸ ಮಮ್ಮೀಸ್ ಪನ್ಪೆರ್ ಏರ್ ರೀಸೆಂಟ್ ಆದ್ ಪೆದ್ದಿಯೆರ್ ಅಗಲೆ ಪೂರೆಲ ಗೊತ್ತು ಗೊತ್ತಿಪ್ಪು. ನಮ್ಮ ಓವಾಂಡಲ ಒಂಜಿ ಬೇಲೆ ಪತ್ತೇರು ನಮ್ಮ ಅವು ಅರ್ಧೊಡು ಬುಡ್ದು ಬರಂದಿನ ಇಜ್ಜಿ. ಒವ್ವೇ ವಿಷಯ ಆವಡ್, ಒಣಸ್ ಆವಡ್, ಮೀಪಿನ ಆವಡ್, ಕೆಲಸ ಆವಡ್, ಒವ್ವೇ ವಿಷಯ ಆವಡ್, ನಮ್ಮ ಅರ್ಧೊಡು ಬುಡ್ದು ಬರ್ಪಿನ ಒಂಜಿ ಸೀನ್ ಉಪ್ಪುಂಡೆ ಐಟ್. ಅದೇ ಸಾನ್ವಿ, ಇರ್ನ ದೂರ ಪನ್ಪುನಿಯ ಅದೇ ಎಂಕ್ಲೆ ತೆಲಿಕೆ ಉಂತುಲೆ ಎಂಕಲ್ನ ದೂರ ಬಂದಾಗ. ಅಂಚ ತುಲೆ ಯಾನೊಂದು ಪಂಡ ಒಟ್ಟಿ ಪಾತೆರ್ನಾಗ ಏಪಲ ಸೆಲ್ಫಿ ಸ್ಟಿಕ್ ಪಾತೆರ್ನು. ಅಂಚ ಅದೇ ಅಂತ ಒಂಚೂರು ಜಸ್ಟ್ ದೀದ್ ಒಂದು ಟ್ರೈಪಾಡ್ ದೀದ್ ಬುಡ್ಕ ಬಂದು ಪೋಯೆ. ಅದಾಗ ಎಂಕಲ್ನ ಸಾನಿ ಬಾಬನ ಕೈಟ್ ಉಂದು ಇತ್ತನ್ ಗದಿತ್ತಲ್ಲ ಕಂಚಿಂಚಿ ತಿರ್ಗ ಉಂತೇರು. ಅಂಚ ಆಯ್ತಾನೇ ಒಂದು ಅರೆ ಅರೆ ಅರೆ. ಅಂಚ ಶಣ್ಣು ಇತ್ತೆ ಸಾನ್ವಿಗೆ ಯಾನ್ ಒಂಜಿ ಫ್ರೂಟ್ ಕೊರ್ಪೆ. ಆ ಫ್ರೂಟ್ ವೀಡಿಯೋ ಮನ್ಪೆ. ಇತ್ತೆ ಪನ್ಪುಜಿ ಹೋಗಿ ಬಂದು. ಇತ್ತೆ ನಿಕ್ಲೆ ಗೊತ್ತಾಪುಂಡು ಯಾನ್ ಓ ಫ್ರೂಟ್ ಕೊರ್ಪಿನ ಬಂದು. ಐತ ಒಂಚೂರು ರಸ ಕೊರ್ಪೆ ಯಾನ್. ಅವೆನ್ ಕೊರ್ದು ಬೊಕ್ಕ ಕುಡೊಂಜಿ ಫುಡ್ ಕೊರ್ರೆಂಡು, ಅವೆಲ್ಲ ತೋಜಾಗ. ಅಂಚ ಇತ್ತೆ ಆಲ್ರೆಡಿ ಬೇಲೆ ಆವೊಂದುಂಡು. ಒಂಜಿ ಫೋನ್ ಬತ್ತಲಾಂಡೆ ಎಂಕೋಸ್ಕರ ಕೂಡ ನಿಂಗೆ ಫೋನ್ ಬತ್ತಲ ನಾನು ಕುದೊಂದ. ಅಂಚ ಅದೇ ಚಣ್ಣ ಚಣ್ಣ ಪದ್ದಿ ಬನ್ನಿ. Old MacDonald had a farm. ಎಂಚ ತುಲೆಂಗ್ಲೆಗೆ ಸಾನ್ವಿ ಬಬ್ಬಗ ಪದ್ದಿಗೆ ನಂಗೆ ಮಸ್ತ್ ಖುಷಿ ಆಪುಂಡು ಅತ್ತೆ ಸಾನ್ವಿ? ಎಂಚ ತುಲಿಗೆ ಅಮ್ಮ ತುಲಿಗೆ ಮುಲ್ತುಲೆ ಶಣ್ಣ ಶಣ್ಣ ಮುಲ್ತುಲೆ ಬಾ ಬನ್ನಿ ಬಾ ಕುಕ್ಕ ಬಾ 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 ಕುಕ್ಕ ಬಾ ಬಾ ಎಂಚ ಬಾ ಎಂಚ ಬಾ ಶಣ್ಣು ಬಾ. ಎಂಚ Old MacDonald had a farm, E I E I O. ಅಲೆಗ್ ಇಷ್ಟ ಅವು ಪದ್ಯ. Old MacDonald had a farm ಬಂದು ಮಸ್ತ್ ಖುಷಿ ಆಪುಂಡು ಲೈಕ್ ಬಂದಾಗ ಏಪಲ ಅವೇಡೆ ಪನ್ಪುನಿ ಯಾನ್. ಅದೇ ಶಣ್ಣು ಶಣ್ಣು ಕೀಬೋರ್ಡ್ ಬಡೆ ಕೀಬೋರ್ಡ್ ಬಡೆ ಬಡೆ ಸಣ್ಣಮ್ಮ ಸಣ್ಣಮ್ಮ ಬಡೆ ಬಡೆ. ಉಯ್ ನಮ್ಮಂತೆ ಪಟ್ಟ ಜ್ಯೂಸ್ ಪಟ್ಟ ಜ್ಯೂಸ್ ಜ್ಯೂಸ್ ಪಟ್ಟದೆ ಜ್ಯೂಸ್ ಪಟ್ಟ. ಚಾಚಾ ಪೋಲಿ ಮಮ್ಮಮ್ ಮಮ್ಮಮ್ ತಿನ್ರ ಪಲ್ಲೆ. ಬಲೆ ಗೈಸ್ ತುಯ್ಯಾತ್ ನಿಕುಲು ಕಾಂಡೆ ನವೇನೆ ಕೊರ್ಪಿನಿ ಒಂಜಿ ದಾದನ್ ಪೇರು ಕಾಂಡೆ ಪಂಡ ಒಂಜಿ ಅಲ್ಲಿ ಜೆತ್ತ್ ಲಕ್ಕೊಲ್ತುಲೆ ಆ ಟೈಮ್ ಯಾನ್ ಮುಸುಂಬಿ ಇತ್ತೆ ಕೊರ್ರ ಸ್ಟಾರ್ಟ್ ಮಂತದೆ ಮುಸುಂಬಿ ಪರ್ಪೋಲ್ ಇತ್ತೆ ಲೈಕ್ ಮತ್ತು ಸ್ವೀಟ್ ಮುಸುಂಬಿ ಅವು ಪುಳಿ ಪುಳಿ ಇತ್ತಂಡ ಕೊರೊಚ್ಚಿ ಸ್ವೀಟ್ ಇತ್ತಂಡ ಕೊರ್ಲೆ ಅಂಚ ಇತ್ತೆ ರಾಜರ ಬೈದಿರ್ತು ಕಾರೊಂಜಿ ವೀಡಿಯೋ ದಿಕ್ಕುನೇ ಇಜ್ಜಿ ರೆಂಡತ್ತೆ ಒಂಜಿ ಮಿತ್ತ್ ಪೋತೆರ್ ದೊಂಬುಡು ಸಾಕಾಪುಂಡತೆ ಪೋಯಿ ರಾಜರಡಂತ ಪಾತೆರ್ದ್ ಬರ್ಕ ನಮ ತೂಕ ಗೈಸ್ ರಾಜರ್ ದಾದ ಮಂತೊಂದುಲ್ಲೆರ್ ಪಂದ್ ತುಕ ರಾಜರಿಜ್ಜೆರ್ ರಾಜರಿಜ್ಜೆರ್ ಗಾಯ್ಸ್ ಮೋಸ್ಟ್ಲಿ ಪಿದಾಯ್ಡ್ದ್ ಸೌಂಡ್ ಕೇನೊಂದುಂಡು ಅನ್ನ ಮೇ ಬಿ ಪಿದಾಯ್ಡುಲ್ಲೆರ್ ಪಂದಾಪುಂಡು ಅಲ್ಲಿ ಕುಲ್ದಿನಿ ಅಲೆ ಮೂಲು ಕುಲ್ದೆರ್ ರಾಜೆರ್ ಮೇರೆ ಯಾನ್ ಇಡೀಕ ನಾಡೊಂಬರ್ಪುನು ಏದಾನೆ ಮೂಲು ಪುಂಡಿಕ್ಕೆ ಅಂಡಿ ಪುಂಡಿ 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 ಅತ್ ಮಾರೆ ಕಾಲ್ ಪುಂಡಿ ವಿತ್ ದೋ ಪಿರೌಡ್ದು ತೆಡಿಲ್ಲ ಬರೊಂದುಂಡು ಅದೇ ಅಂತ ಬರ ಬರ ತೆಡಿಲ್ ಬರೊಂದುಂಡು ಬರ್ಸ ಉಂಡಾ ಅಂದಂತೆ ಬಾ ಬರ್ಸ ಬರಡು ದಯ ಗೊತ್ತುಂಡೆ ಹಾ. ಜೋರ್ ಶೆಕೆ ಪುಂಡು ಒಂಜಿ ದಿನ ಬರ್ಸ ಆಗ್ತದೆ ಎಲ್ಲ ಕೂಡ ದೊಂಬತ್ತನ ಹಿಡಿದು ಜಾಸ್ತಿ ಸಿಕ್ಕ ಇರೋವೆ ಅಂಚ ಏ ಬರ್ಸ ಜಾತ್ರೆಗೆ ಒಂಜಿ ಬರ್ಸ ಬತ್ತಿದ್ರೆ ಒಂಚೂರು ಪನಿ ಕುಡ್ತು ಆಡ್ಬೋಡ ಅಂದ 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 ಅತೆ ಅತೆ ಜಾತ್ರೆ ಜಿಂದ ಸರಿ ಅಬ್ಜಿ ಅವೇ ಅದೇ ಅದೇ ಅಂಚ ಏಪಲ ಒಂಜಿ ಪನಿ ಕುಡ್ತು ಪೋಪುಂಡು ಲಾಸ್ಟ್ ಒಂಜಿ ವರ್ಷ ಬರ್ಸ ಬೈದುಂಡು ಎರಡು ಮೂಜಿ ವರ್ಷ ಬರ್ಸ ಬೈದು ನಂದು ಈ ರೀತಿ ಬಿದಣ್ಯ ಎಸ್ ತಪ್ಪಿದನ್ನು ನನ್ನ ನಾಲ ಇಂಚಿನ ಮಾರೆ ತೂಲೆ ಗಾಯ್ಸ್ ಬೊಕೆ ಆನ್ ಇಂಜಿನ ಇತ್ತೆ ಸೀಸನ್ ನನ್ನತ್ತೆ ಸದ್ಯಕ್ಕೆ ಒಂತೆ ಬಕ್ಕ ಮರಿಯಲೋಡು ಒಂಚೂರು ಬರ್ಸದ ಪಕ್ಕ jolly vlog daily vlog daily vlog ಅಂಚ ಅಂಚ ರಾಜರಡ್ ಒಂಜಿ ಪನೊಂದುಲ್ಲೆ ಪೋಡ್ದಿಂಚಿ ಬೀಚಿಗೆ ಪೋಯಿ ಬೀಚಿಗೆ ಪೋಯಿಂದ್ ಆರ್ ಇನಿ ಬೇಗ ಆರ್ ಬತ್ತೆರೆ ಬನ್ನಗನೆ ಪೋಯಿ. ಆರ್ ಬನ್ನಗನೆ ಏಳು ಗಂಟೆ ಆಪುಂಡು ಬೊಕ ವಾ ಬೀಚ್ ಕತ್ತಲೆಯಲ್ಲಿ ಬೀಚ್ ಕತ್ತಲೆಡ್ ಬೊಕ ಬೀಚ್ ಖಾಲಿ ಅಂಚ ಆದ ಒಂಚೂರು ಪಿದಾಯ್ ಪೋಪಿನ ವಿಡಿಯೋಸ್ ಅಂತ ನಿಕ್ಲೆ ಕಮ್ಮಿ ಬರೊಂದುಂಡು. ಬರೊಂದುಪ್ಪು ಅಂಚ ಚೂರು ಅಡ್ಜಸ್ಟ್ ಮಲ್ಪಲೆ ಒಂತೆ ದಿನ ಅದೇ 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 ಅಂತೆ ನಡುಟು ಫ್ರೀ ಆಡ ಬಕ್ಕ ಅಡ್ಜಸ್ಟ್ ಮಲ್ಪಲೆ ಅಂತ ಬೊಕ ದಾದೆ ಅಂಚ ಅಂಚ ಓಕೆ ಬೊಕ ಪನ್ನೆ ರಾಜರೇ ದಾದ ಪನ್ಪುನು ನಾಲಾವು ಪನ್ನೆ ಎಂಗಲ ಗಾಯಸ್ನಗಳೊಂದು ದಾದಾಂಡಲೊಂಜಿ ಪನ್ಲಿ ಈರು ವೀಡಿಯೋಸ್ಗೆ ಬಾರಿ ಕಮ್ಮಿ ಬರ್ಪರ್ ಅವೇ ಅದೇ ಗಾಯ್ಸ್ ಬೊಕ್ಕ ಮರಂದ ಒಂಜಿ ಕನ್ನಡ ಕನ್ನಡದ ವಿಡಿಯೋ ಮಾತಿರ್ಲ ಕೆಲವು ಕೆಲವರು ಅಂದ್, ಕೆಲವ್ರಿಗೆ ಕನ್ನಡ ಮಲ್ಪಲೆ ಬಂಡೇರು ಕೆಲವರು ಬೊರ್ಚಿ ಬಂಡೇರು ಬಟ್ ಎಂಕ್ಲೊಂಜಿ ಪ್ಲಾನ್ ಮಲ್ತೊಂದುಲ್ಲ ವೀಕ್ಲಿ ಒಂಜಿ ಕನ್ನಡ ವಿಡಿಯೋ ಮನ್ಪು ಅಂದ್. ಬೊಕ್ಕದ ಪೂರ ತುಳು ಅವೇ ಅವೇ ವೀಕ್ಲಿ ಒಂಜಿ ಒಂಜಿ ವಿಡಿಯೋ ಮಲ್ಪುಗ ಅಂದೆನ್ನೊಂದುಲ್ಲ ನಿಕಲ್ನ ಒಂಜಿ ಒಪಿನಿಯನ್ ಪನ್ಲೆ ದಾದ ಅಂದು ನಿಗುಲ್ ಪನ್ನುವಾರ್ ಕನ್ನಡ ಬರ್ಚಿ ಎಂಕ ತುಳುವೆ ಅವು ಅನ್ವಾರ್ ಎಸ್, ತುಳುವೆ ಒಂದು ತುಳು ತುಳು ನಮ್ಮ ಚಾನಲ್ channel, Kannada but ಏಪಲ convert ಮನ್ಪುಜ ಕನ್ನಡೋರು ದಾಯ ಮಲ್ಪುನ್ ಬಂಡ ಕೆಲವರು ಕನ್ನಡದ ಆಡಿಯನ್ಸ್ ಉಲ್ಲೇರು ಕನ್ನಡದ ನಮ್ಮ ದೋಸ್ತಿನಕುಲು ಉಲ್ಲೇರು ಅಕ್ಲೆಗೋಸ್ಕರ ಒಂಜಿ ಕನ್ನಡ ಬೊಕ್ಕ ಒಂಚೂರು ಫನ್ನಿ ಆಪುಂಡು ಆಕ್ಚುಲಿ ಫನ್ನಿ ಫನ್ನಿ ಆಪುಂಡು ಕನ್ನಡ ನಿಕುಲ್ ಪಂಡ ನಂಬಯರ್ ಗೈಸ್ ಯಾನ್ ಅವೆ behind the scene ಪಾಡ್ದಿತ್ತೆ ತುಲೆ ಆಯ್ದು ಜಾಸ್ತಿಯೇ ಮಿಸ್ಟೇಕ್ ಆತನೆ ಅನ್ನ ತುಳು ಪಾತಿರ್ರೆ ಮೆಂಕ್ ಮೇರೆ ನೆನೆ ಮನ್ಮಿ ನೀನು ತುಳು ಲಾಗ್ ಇನ್ನು Tulu vlog Kannada vlog sorry Kannada vlog ಇತ್ತೆಲ್ಲ mistake and Kannada vlog ಅಂದು ಮಸ್ತ್ ಕಟ್ ಬಂದ ಮಸ್ತ್ ಕಟ್ ಬಂದ ಪಂಡು ಇವತ್ತು ಕಟ್ ಬಂದ ಎಂಕ್ಲೇ ಗೊತ್ತಿಜ್ಜಿ ಅದೇ ರಾಜರೇ ಅಂಚ ಅವೇ ಬಕ್ಕ ಬೊಕ್ಕ ಅವೇ ಒಂದು ವಿಡಿಯೋಸ್ ಒಟ್ಟು ಮಲ್ತದ್ದು ಒಂಜಿ ರಡ್ ದಿನಕ್ಕೆ ಒಂಜಿ ವಿಡಿಯೋ ಪಾಡ್ನಲ ಪ್ಲಾನ್ ಉಲ್ಲ ಪ್ಲ್ಯಾಂಡ್ ಉಲ್ಲ ಬಟ್ ಪ್ರಾಬ್ಲಮ್ ಬಂಡ ಯಾನ್ ಬಿಸಿ ಇಲ್ಲ ಇತ್ತು ಸದ್ಯೋಗ ಅಂಚಾದ ಮೇರೆಗೆ ಒರ್ತಿಗೆ ಒಂಚೂರು ಬಂಗ ಒಂದು ಕಷ್ಟ ಆಪುಂಡು ಗಾಯ್ಸ್ ಅವೇ ಬೊಕ್ಕ ಬಾಲೆಲ ಮಧ್ಯಾಹ್ನ ಮುಟ್ಟ ಒಂಜಿ ಬಾಲೆ ಬುಡ್ಪು ಜೋಲು ಮಧ್ಯಾಹ್ನದ ಬೊಕ್ಕ ಮೇರಂತ ಫ್ರೀ ಆತೇರು ಬೊಕ್ಕ ಇಲ್ಲದ ಬೇಲೆ ಅಂಡ್ ಬೊಕ್ಕ ಒಂದೇ ಅಂಚಾದ ಬಿಸಿ ಆದ ಒಂಚೂರು ವಿಡಿಯೋಸ್ ತದ ಅಂತೀನಿ ಒಂಚೂರು ಸ್ಲೋ ಬರೋದು ಅಂದವೆ ಮೂಜಿ ದಿನ ಕೊರನೆ ಬೂರೊಂದುಂಡು ಬೇಡ ವೀಡಿಯೋಸ್ ಉಂಡು ಎಡಿಟಿಂಗ್ ಮನ್ಪರೆ ರಡ್ ಜನಕ್ಲೆ ಟೈಮ್ ಯಾವ್ದು ಅವೇ ಮಲ್ಲ ಪ್ರಾಬ್ಲಮ್ ಸಮಸ್ಯೆ ಆತಂಡೆ ರಾತ್ರಿ ಜಪ್ಪುನಾಗಲ್ಲ ಒಂಜಿ ರಡ್ಡು ಗಂಟೆ ಆತಂಡಲ್ಲ ಉಂಡು ಮೇರೆ ದಾಪಂಡೆ ಯಾನ್ ಬಾಲೆ ಜುತ್ತಿ ಬೊಕ್ಕ ಒರ್ಮ ಒರ್ಮರ ಎತ್ತಂಚಿ ಪೋದು ಎಡಿಟ್ ಎಡಿಟ್ ಮಲ್ಪೊಡು ಐಡ್ದು ಬೊಕ್ಕ ಫೈನಲ್ ಮಲ್ತದು ಫೈನಲ್ ಮಲ್ತದು ರೆಂಡರ್ದಿ ಇದಾದನಾಗ ಅಪ್ಲೋಡ್ ಆದಾನಾಗ ಪೂರ ಟೈಮ್ ಆಗುದು ಕ್ಯಾಂಡ್ ಆಪುಂಡು ಅಂಚ ಅದಂತೆ ಕಷ್ಟ ಆವೊಂದುಂಡು ಆಂಡಲ ಮಲ್ಲೇಜಿ ಕಷ್ಟ ಆಂಡಲ ಇಷ್ಟ ಮಂತದ್ದು ನಮ್ಮ ಮಲ್ತೊಂದು ಆಂಡ ಒಂದು ಒಂದೊಂಜಿ ಇದಾದ ಅನ್ಪೇರು ವರ್ಕ್ ಇನ್ನೊಂದು ಜಾಲಿ ಜಾಲಿಂದ ಅನ್ನೊಂದಲ್ಲ ಅಂಚ ಗೈಸ್ ರಾಜರ್ ಪೋದಾಂಡ್ ತುಯ್ಯರ್ ನಿಕುಲು ಇತ್ತೆ ಗಂಟೆ ಒಂಜರೆ ಒಂಬತ್ತಂಡು ಒಂಜರೆ ಕಿತ್ತೆ ಸಾನ್ವಿಗೆ ಒಂಜಿ ಬಡವು ಕೊರೊಡತೆ ಒಂಜಿ ಬಡವು ಕೊರೋನ್ಗ ಕೊರ್ದಾಯ್ ಬೊಕ್ಕ ತು ಕಾಲ್ನ ಅವೆ ಸಿರ್ಲಾಕ್ ಮಂದಿನ ಖಾಲಿ ಒಂಬತ್ತಂಡು ನನ್ನ ಪಿರೋರ ಅವೇನು ಪೂರ ನುಂಗಾದ್ ಪೂರ ಪಾಡ್ರೆಂಡು ಅಂಚ ಅವು ಒಂಜಿ ಬೇಲೆ ಬಾಕಿ ಉಂಡು ಸಾನ್ವಿಗೆ ಸುರು ಒಂಜಿ ಬಡವು ಮನ್ಪೆ ನಿಕ್ಲೆಗ್ ಯಾನ್ ಪಂತೆ ಎಂಚ ಮನ್ಪುಂಡು ಒಂಜಿ ರಪ್ಪ ರಪ್ಪ ಪಾಸ್ ಫಾರ್ವರ್ಡ್ ತೋಜಾವೆ ಎಂಚ ಮಲ್ಪುಂಡು ಪಂದ್ ಪಂದ್ ಪೋಯಿ ಒಂಜಿ ಸಾನ್ವಿಗೆ ಒಂಜಿ ಬಡವು ಕೊರ್ದು ಬರ್ಕ ನಮ. ಸಾನ್ವಿನ ಬಡವ ಪೂರ ತಿಂದಾಣ್ ಗೈಸ್. ನನ್ನ ಎನ್ನ ಉಪ್ಪುನ ಪೆಂಡಿಂಗ್ ಉಪ್ಪುನ ಬೇಲೆ ನಾನು ಮುಗಿತ ನೋಡತ್ತೆ ಕ್ಲೀನಿಂಗ್ದ. ಅದಕ್ಕೋಸ್ಕರ ಕ್ಲೀನಿಂಗ್ ಮನ್ಪರೆ ರಪ ರಪ ಬತ್ತೇನೆ. ಗೈಸ್, ಎನ್ನ ಪೂರ ವಾಶ್ ಮಂತಾಂಡ್ ಈ ಬೇಳೆಕಾಳು ಮಾತ. ಈ ಸತಿ ಯಾನೊಂಜಿ ಚೂರು ಒಂಜಿ ಚಮಚದಾತು ಕುಡು ಪಾಡೊಂದುಲ್ಲೆ ಗೈಸ್. ಬಾಕಿದ ಪೂರ ಸೇಮ್, ಹೊಂತೆ ಕ್ವಾಂಟಿಟಿ ಜಾಸ್ತಿ. ಪಂಡ ಲಾಸ್ಟ್ ಟೈಮ್ ಒಂಜರ ಒಂಜರ ಚಮಚ ಪಾಡ್ದಿತ್ತೆ, ಈ ಸತಿ ಎಕ್ಸ್ಟ್ರಾ ಒಂಜಿ ಚಮಚ ಆ್ಯಡ್ ಪಂಡ ರಡ್ಡರ್ ರಡ್ಡರ್ ರಡ್ಡರೆ ಚಮಚದಾತ ಮಾತೆಲ್ಲ ಪಾಡೊಂದುಲ್ಲೆ. ಅಂಚ ಗೋಧಿನಂತೆ ಜಾಸ್ತಿ ಪಾಡ್ದೆ, ಒಂಜಿ ರಡ್ಡರೆ ಚಮಚದಾತು ಜಾಸ್ತಿ ಪಾಡ್ದೆ, ರಡ್ಡರೆ ಮೂಜಿ ಚಮಚದಾತು ಪಾಡ್ದೆ. ಅಂಚ ತುಲಿತಾನ ರಪ್ಪೊಂಜಿ ನುಂಗಾರೆ ಪಾಡುವ ಮಸ್ತ್ ದೊಂಬು ಉಂಡು. ಒಂದು ಒಂಜಿ ದೊಂಬು ಯಾವು ತೂಕೊಂಜಿ ರಪ್ಪ ರಪ್ಪ ನುಂಗಾರೆ ಪಾಡ್ದೆ ನಮ್ಮ. ಗೈಸ್, ಶುಂಠಿ ಬತ್ತನ್ ಕಾತೊಂದಿತ್ತೆ. ಏಪ ಒಂಜಿ ಮೂಜಿ ಗಂಟೆ ಬರ್ಪೆ ಬಂತೇರು, ಇತ್ತೆ ಬತ್ತೇರು ಒಂಜಿ 7 ಗಂಟೆ ಆಂಡ್. ಅಂಚ ಅರ್ನ ಇಲ್ಲಡ್ ಒಂದು ಬದನೆ ಪೂರ ಆದಿತ್ತಂಡು. ಅಂಚ ಬದನೆ ಬೊಕ್ಕ ಜಾಮ್ ಪೂರ ಪತ್ತೊಂಬತ್ತೇರು ಕಾಪಿದೆ ಉಲ್ಲೇರುತ್ತೆ ಪೋಯಿ ಅರ್ನಡೆಗ್ ಅಂತ ಪಾತೆರ್ ಬರ್ಕನಮ್ಮ. ಎಂಗಲ್ಲ ಒಂಜಿ ಶುಂಠಿ ಒಂತ ಕುದ್ಯ ಮಸ್ತ್ ದಿನೋಡ್ದು ಬೊಕ್ಕ ಬತ್ತೀನಿ ವ್ಲಾಗ್, ಮಸ್ತ್ ದಿನೋಡ್ದು ಬೊಕ್ಕ ವ್ಲಾಗ್ ಬತ್ತೀನಿ. ಆರ್ತುಲೆ ಆರ್ ಕಂದಿನ ಜಾಮೂನ್ ಅರೆ ತಿಂತೀವಿ. ಅದೇ ಯಾನ್ ದಾಲ ಕೊಡ್ತುಜಿ ಜ್ಯೂಸ್ಲ ಕೊಡ್ತಿದ್ದು ದಾಲ ಕೊಡ್ತುಜಿ ಒಕ್ಕ ಆ ರೀತಿ ಒಂದಿಲ್ಲೆರೆ. ಶುಂಠಿಲ ಚಿಕ್ಕಪ್ಪಲ ಬತ್ತಿತ್ತೇರು ಗೈಸ್. ರಡ್ಡು ಜನ ಲಾಯ್ಕ್ ಮದದ್ ಬಾಲದೊಟ್ಟು ಗೊಬ್ಬುದು ಒಂತೆ ಪೊರ್ತು ಟೈಮ್ ಸ್ಪೆಂಡ್ ಮಂತದ್ದು ಪೋಯೆರು. ಗೈಸ್, ಎನ್ನ ಕ್ಲೀನಿಂಗ್ ಮಾತ ಆದಾಂಡು ನಿಕುಲ್ಲ ತೂಯರು. ರಪ್ಪ ರಪ್ಪ ಒಂಜಿ ಮಲ್ತೀನಿ. ನನ್ನ ಪಿದೈದಾತಿಜಿ, ಪಿದೈದಂತ ಬಾಕಿ ಉಂಡು. ಅಂಚ ತುಕ ಎಲ್ಲ ಮಲ್ಪುನ ಮಲ್ಪುಗ ಬಂದೀನಿ ಆಲ್ರೆಡಿ ಕತ್ತಲೆ ಆದಾಂಡು ನನ್ನದು ಅದೇ ಮನ್ಪುನ ಅಂಚ. ಸರಿ ಗೈಸ್, ಈ ಒಂಜಿ ಇಂದೊಂಜಿ ಸಿಂಪಲ್ ಬ್ಲಾಗ್, ಸಾನ್ವಿನ ಒಂಜಿ ಫುಡ್ ಕೊರ್ಪಿನಲ್ಲ ಪ್ಲಸ್ ಎನ್ನ ರೂಟೀನ್ದಲ್ಲ ಬ್ಲಾಗ್. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಲ ಮನ್ಪ್ಲೆ. ಸರಿ ಗೈಸ್, ನಾನು ನೆಕ್ಸ್ಟ್ ವ್ಲಾಗ್ ಬರ್ಪೆ. ಟಾಟಾ, ಬಾಯ್.